ಹಾಯ್ ಫ್ರೆಂಡ್ಸ್ ಶೇರ್ ಮತ್ತೆ ಸಬ್ಸ್ಕ್ರೈಬ್ ಅಂತ ಜరుగుತಾನೆ ಸಬ್ಸ್ಕ್ರೈಬ್ ಪ್ಲೇ ಶೇರ್ ಮಾಡ್ಲೇ ಗಮನರ್ಲಿ ನಿಕ್ಲಿ ನಾನು ಮಿಸ್ ಮಾಡ್ತಿಪ್ಪೋರಿ ದೇಪಂಡೆ ಈತ ದಿನ ಇಂಕ ಎಕ್ಸಾಮ್ ಇತ್ತಂಡೆ ಅಂಚ ಕಲ್ತೊಂದಿತ್ತೆ ಬೊಕ್ಕ ಇನ್ನಿತ ವಿಷಯದ ಆಯ್ತಪ್ಪಂಡ ನಿಕ್ಲು ನಿಕ್ಲಿಯನ್ನ ಲಾಸ್ಟ್ ದ ಇತ್ತೆ ಇದು ವಾಪಸ್ ಸುರುಡ್ದೆ ಮನ್ಪುನೆ ಅಂದ್ ಹೆಂಕ ಅವನುಂಡು ಮನಸ್ಸುಡು ಅಂಡ ನೆಡ್ದು ದುಂಬು ಒಂಜಿ ಯಕ್ಷಗಾನದಲ ಬೊಕ್ಕ ಅಮ್ಮನ ಬ್ಯಾಕೆದೆಲ್ಲ ಈತೆ ಇತ್ತನೆ ಇನ್ನಿತ್ತ ವಿಡಿಯೋ ನಿಕ್ಲು ಫುಲ್ ತೂವೊಂದ್ ಬಲೆ ಅಪಗ ನಿಕ್ಲೆ ಗೊತ್ತಾಪುಂಡು ಇನಿದಾಯ್ತ ಸ್ಟೋರಿ ಪಂಡ ಎನ್ನ ಅಮ್ಮನ ಡೆಲಿವರಿದ ಸ್ಟೋರಿ ಐದುಂಬು ಒಂಚೂರು ಕತೆತ್ತ ಟೈಪ್ ಅಂತ ಫೆಬ್ರವರಿ ಬುಧವಾರ 15 ತಾರೀಕಿಗೆ ಎನ್ನ ಅಜ್ಜ ಯಾನ್ ಶಾಲೆಗೆ ಓದಿತ್ತೆ ಯಾನ್ ಇಲ್ಲಡೆ ಬಂದಾಗ ಎನ್ನ ಅಜ್ಜ ಅಂಡೇರು ನಿನ್ನ ಅಪ್ಪಗ ಎಂಕ್ ಎನ್ನ ಅಮ್ಮಗ ಒಂಜಿ ಸಮ್ಮಾನ ಎತ್ತಂಡು ಒಂಜಿ ಜಿಕೆಡ್ ಅಂಚ ಎನ್ನ ಅಜ್ಜ ಪಂಡೇರು ಮುಕುಲ್ ನನ್ನಲ ಬತ್ತಿಜೇರು ನಮ ಪೋಯಿ ನಂಡೇರು ಐರ್ದೊಕ್ಕ ಎಂಕ್ ಯಾನ್ ಮೀದು ಮಾತ ಪಿದಡ್ಡೆ ಐರ್ದೊಕ್ಕ ಎನ್ನ ಪೊಪ್ಪ ಬತ್ತದ ಎನ್ನ ತಂದೇರು ಯಾನು ಬೇರೆ ಅಡ್ಡೆನೆಲ್ಲ ತಂದು ಒಪ್ಪನಾಡು ಮಣಿಪಂದಕ್ಕೆ ಇಲ್ಲಿ ಐರ್ದೊಕ್ಕ ಚೂರಡ್ತದಕ್ಕ ಎನ್ನ ಆಸ್ಪತ್ರೆಗೆ ತಂದೇರು ಆಯಪ್ಪ ಏನನ್ನು ಸೆಕೆಂಡ್ ಫ್ಲೋರ್ಗೆ ತಂದೇರು ಅಲ್ಪ ಒಂಜಿ ರೂಮ್ಗೆ ತಂದೇರು ಏನನ್ನು ಅಲ್ಪ ಅಮ್ಮ ಎತ್ತೇರಿ ಅಮ್ಮನಾಗೈತಲ್ಲ ಒಂಜಿ ಬಾಲ್ ಎತ್ತಂದು ಎಂಕರ ಆಶ್ಚರ್ಯ ಅಂಡೆ ಐದೊಕ್ಕ ಹೆಂಗೆ ಗೊತ್ತಂದು ಅಮ್ಮಗೆ ಡೆಲಿವರಿ ಅಂಡಂದು ಐದೊಕ್ಕ ಎನ್ನ ಅಮ್ಮ ಗೋಬಾಲ ಎಂದು ಗೊತ್ತುಂಡ ಫ್ರೆಂಡ್ಸ್ ಎಂಕ್ಲು ಅಜ್ಜಿಲಡಿ ಸಮ್ಮಾನ ಎನ್ನ ಅಮ್ಮಗೆ ಸಮ್ಮಾನ ಎತ್ತದೆ ಅಪ್ಪಗ ಮಾತೆರಡಲ್ಲ ಕೇಂದೆ ಊಬಾಲೆ ಅಂದೆ ಅಕ್ಲು ಮಾತೆರ್ಲ ಪೊಣ್ಣು ಬಾಲೆ ನಂಡೇರು ಇತ್ತೆ ಅಮ್ಮಗೆ ಬಾಲೆಲ್ಲ ಅವೇ ಪೊಣ್ಣು ಬಾಲೆ ಎನ್ನ ತಂಗಿ ಪುಟ್ಟನೆ ಎಪ್ಪ ಪಂಡ ಫೆಬ್ರವರಿ ಬುಧವಾರ 11 ತಾರೀಕಿಗೆ ಎಂಕೊಂಜಿ ತಂಗಿ ಬತ್ತನೆ ಫ್ರೆಂಡ್ಸ್ ಗೊಬ್ಬರೆ ಲಚ್ಚು ಆಕು ಬಲ್ಲೆ ಎಂಕ್ ಅಜ್ಜಿಲಲ್ಲಿ ಬಾಲ್ಯ ತೊಟ್ಟಿಲ್ಲ ಅಂಡೆ ಎನ್ನ ತಂಗಿನ ಪುದರ್ ದಾತ್ರಿ ಲಕ್ಷ್ಮಿ ಗಾಣಿಗ ವಿಡಿಯೋ ತೀರತ್ತ ಫ್ರೆಂಡ್ಸ್ ಇಷ್ಟದಿತ್ತು ಲೈಕ್ ಮಾಡ್ಬೇಕು ಶೇರ್ ಮಾಡ್ಬೇಕು ಕಮೆಂಟ್ ಬಾಯ್ ಉಂತ್ಲೆ ನಾನು ಇಂಕ್ಲೆ ಏಪಲ ವಿಡಿಯೋ ಮಂತೊಂದಿಪ್ಪ ಚೂರು ಹೊರಾರ ಮಂತರ ಆವಂದು ಬೊಕ್ಕ ನಿಖಲ್ ತೂವಂದರಡು ಇಷ್ಟ ಲೈಕ್ ಮಾಡ್ಬೇಕು ಶೇರ್ ಮಾಡ್ಬೇಕು ಬಾಯ್